ನಾನು ಒಂದಿನ ಇಂಚಿನ ರೆಡಿ ಆಯ್ತಾ ಪೂರ ಆಯ ಕುಲ್ಯ ಟಿಕ್ಟಾಕ್ ಎಡ್ಡೆ ಫಿಲ್ಟರ್ ಪುಡೊಂಡು ತೂಕ ಶೋಕ್ ಬೈದಿನ ವೀಡಿಯೋ ಪಾಡ್ಯ ರಡ್ ದಿನ ನಾರ್ಮಲ್ ಥರ್ಡ್ ಡೇ ಆ್ಯಂಡ್ ಸೋಷಿಯಲ್ ಮೀಡಿಯಾ ಓಪನ್ ಮಾಡಿ ತೂನಾಗ ಒಬ್ಬ ನಾನು ಅಂಚಿಂಚಿ ಓಲ್ ಪೋಂಡ ಟೆಂಪಲ್ ಪೂರ ಇದು ತುಲ್ನಾಡು ಕ್ರಶ್ ಅತೆ ಅಂಚ ಪನ್ಪಿರಾಕು ಲಿಂಕ್ ಬಕ್ಕ ಆ್ಯಸ್ ಅ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ ಸೌತ್ ಇಂಡಸ್ಟ್ರಿ ಡ್ಯಾನು ಚೂರು ವರ್ಕ್ ಮಲ್ದೆ ಇಂಚ ಎಂಕ್ ಊರು ಪಂಡ ಮಸ್ತ್ ಇಷ್ಟ ಎಂಕ್ ಏಪಲ್ ಎಂಕ್ ಚಾನ್ಸ್ ಸಿಕ್ಕ ನಾನು ಊರ್ಡೆ ಸೆಟಲ್ ಪ್ಲಾನ್ ಅವೇ ಉಂಡು ಊರ್ಡೆ ಸೆಟಲ್ ಆವಡ್ ಪಂಡು ಬಾಂಬೆ ಇಡ್ತಿದ್ಲ ತುಳು ಪಾತೇರುವ ಎಂಕುಲು ಅವು ಬಾಂಬೆ ನಮ್ಮ ಡೊಂಬಿವಿಲಿಡ್ ಉಪ್ಪ ಆ ಡೊಂಬಿವಿಲಿಡ್ ದೇವಿದ ಒಂದುಂಡು ನಮ್ಮ ಪಶ್ಚಿಮ ವಿಭಾಗ ಪಂಡುಂಡು ರಡ್ಡ್ ಟೈಮ್ದ ವನಸ್ಪುರ ಉಪ್ಪುಂಡು ಮಾತ ನಮ್ಮ ಊರ್ದ ಫುಲ್ ಸೇರ್ದು ಮಲ್ಪುಂಡು ನಮ್ಮ ಊರ್ದ ಲಕ್ಕಾನೆ ಪೂರ ತುಳುವೇರೆ ಬರ್ಪೇದು ಬಕ್ಕ ಇಂಕಿತ್ತಗು ಆ್ಯನ್ ಮಸ್ತ್ ಫಸ್ಟ್ ಇಂಟ್ರೋವರ್ಟ್ ಪರ್ಸನ್ ಇಂಚ ಓಪನ್ ಅಪ್ ಆರೆ ಪೂರ ಆವಂದಿತ್ತಿಜಿ ಸೊ ಅಂಚ ಏಪಲಗೆ ನಾ ಬಾಂಬೆ ದಾಕುಲ್ ಊರ್ದಾಕುಲ ನಮ್ಮ ಊರ್ದಾಕುಲ್ ಬಾಂಬೆಡೆ ಸೆಟಲ್ ಆದಿನಿ. ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತಾ ತುಳುವೆರೆಗ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ನಮ್ಮ ಇನಿ ಒಂಜಿ ವಿಶೇಷ ಅತಿಥಿ ಲೆತ್ತೊಂದು ಬೈದಿನಂಚಿನ ವಿಚಾರದಾದಂದು ಪನ್ನಾಗ ಮೇ 14ನೇ ತಾರೀಕು ದಾನಿ ಗೋಸ್ಮರಿ ಫ್ಯಾಮಿಲಿ ಪನ್ಪಿನಂಚಿನ ಒಂಜಿ ತುಳು ಸಿನಿಮಾ ಬಿಡುಗಡೆ ಆಯರಂಡು. ಸಾಯಿ ಕೃಷ್ಣ ಕುಡ್ಲ ತುಳು ನಾಟಕ ರಂಗದ ಬಾರಿಮಲ್ಲ ಕಲಾವಿದೆ ಯಾರನ್ನ ನಿರ್ದೇಶನದ ಬರೆಯರುಪನಂಚಿನ ಸಿನಿಮಾ. ಈ ಸಿನಿಮಾದ ನಾಯಕಿ ನಮ್ಮೊಟ್ಟಿಗೆ ಉಳ್ಳೇರು ಮೆರೇನು ನಿಕುಲು ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಡಾವಡ್ ಅತನ ಒಂಜಿ ಆಲ್ಬಮ್ ಸಾಂಗ್ ತೂತಾರು. ಬಹುಶಃ ತುಳುಟ್ ಫಸ್ಟ್ ಟೈಮ್ ಒಂದು ಪನಲ್ಲಿ ಒಂಜಿ ಆಲ್ಬಮ್ ಸಾಂಗ್ದ ಹೀರೋಯಿನ್ಗೂ ತುಳುತ್ತ ಫಿಲ್ಮ್ಡ್ ಒಂಜಿ ಹೀರೋಯಿನ್ಗೂ ತಿಕ್ಕುನ ಅಂಚಿನ ಫೇಮ್ ತೆಗೆದಿತ್ತಂಡು. ಆ ಹೀರೋಯಿನ್ ನಮ್ಮೊಟ್ಟಿಗೆ ಉಳ್ಳೇರು ಸಮತಾ ಅಮೀನ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಸಮತಾ ನಮಸ್ತೆ, ವೆಲ್ಕಮ್ ಟು ಮ್ಯಾಂಗ್ಳೂರ್. ಥ್ಯಾಂಕ್ ಯು ಸೋ ಮಚ್. ಏನ್ ಚೊಲ್ಲರ್? ನಮ್ಮ ಸೌಖ್ಯ. ಸೊ ಯಾನ್ ಸೌಖ್ಯ. ಇನಿ ನಮ್ಮ ಗೋಸ್ಮರಿ ಫ್ಯಾಮಿಲಿದ ಬಗ್ಗೆ ಪಾತೆರ್ರ ಉಲ್ಲನೆ ಆಂಡ ಐತ ಒಟ್ಟಿಗೆ ಇತ್ತ ಈರನ್ ಇನ್ಸ್ಟಾಗ್ರಾಮ್ ಒಟ್ಟು ಸುಮಾರು ಜನ ತೂಪೇರು, ಯೂಟ್ಯೂಬ್ ಉಡ್ ತೂಪೇರು. ಸಮತಾ ಅಮೀನ್ ಏರು ಒಲ್ಪದಾರು ಅರ್ನ ಎಜುಕೇಶನ್ ಎಂಚಿನ? ಸಮತಾ ಅಮೀನ್ born and brought up ಬಾಂಬೆಡ್ದು ಬಟ್ ಆರ್ ಊರ್ದಾರು ಏಪಲ ಬಕ್ಕ ಆ್ಯಂಡ್ born and brought up ನನ್ನ ಸ್ಟಡೀಸ್ ಪೂರ ಬಾಂಬೆಡೆ ಆತೀನಿ. ಬಕ್ಕ ನನ್ನ ಮಾಮ್ ಆ್ಯಂಡ್ ಡ್ಯಾಡ್ ಊರ್ದಾಕುಲು ಬಕ್ಕ ಕುಲ್ ಸೆಟಲ್ ಆಯ್ನಿ ಬಾಂಬೆಡ್ದು. ಸೊ ಅಂಚೆ ಏಪಲಗೆ ನಾವು ಬಾಂಬೆದಾಕುಲ್ ಊರ್ದಾಕುಲ ನಮ್ಮ ಊರ್ದಾಕುಲ್ ಬಾಂಬೆಡೆ ಸೆಟಲ್ ಆತೀನಿ ಅಂಚ. ಬಕ್ಕ ಇನ್ನು ಸ್ಟಡೀಸ್ ಆ್ಯಂಡ್ BMS ಕಲ್ದಿತ್ತೆ, HR ಮಲ್ದಿತ್ತೆ. ಬಕ್ಕ ಡಿಪ್ಲೊಮಾ ಇನ್ ಸಾಫ್ಟ್ವೇರ್ ಮಲ್ದೆ ಅಂಚ. ಐ ಬಕ್ಕ ಆ್ಯಂಡ್ ಡಾನ್ಸ್ ಕ್ಲಾಸಸ್ ಪೋತಿಜಿ ಬಟ್ ಇಂಚನೆ ಮಲ್ತು ಆ್ಯಂಡ್ ಸ್ಕೂಲ್ ಇಡ್ ಕಲ್ಪರೆ ಸ್ಟಾರ್ಟ್ ಮಲ್ತೆ. ಬಕ್ಕ ಆ್ಯಸ್ ಅ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ ಸೌತ್ ಇಂಡಸ್ಟ್ರಿ ಡ್ಯಾನು ಚೂರು ವರ್ಕ್ ಮಲ್ದೆ ಇಂಚ. ಸಾಮಿ ಟು ಸಾಹೋ ಅಂಚ ಪೂರ ಮಲ್ಲ ಮೂವೀಸ್ ತೆಲುಗು ತಮಿಳ್ದು ಏನ್ ವರ್ಕ್ ಮಲ್ದೆ. ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ ಅದು ಚೂರು ಜನಾಗಿ ಇಂಚ ಸೋಷಿಯಲ್ ಮೀಡಿಯಾಡ್ ಗೊತ್ತುಂಡು ಆತ ಗೊತ್ತು ಜೀವನ. ಸೊ ಇರ್ನ ಜರ್ನಿದ ಬಗ್ಗೆ ಪನ್ಪುನಿ ಬಂದಾಂಡ ಐತ ಸಿನಿಮಾ ರಂಗಗ್ ಬೈದಾರ ನೆಡ್ದು ತುಂಬು ಇರೇನ ಜನ ಕುಲ್ಲುತು ಇನಿ ದಿಲ್ ರಂಗ್ ಪನ್ಪುನ ಅಂಜಿ ಸಾಂಗ್ ದ ಮುಖಾಂತರ ಆ ಆಪರ್ಚುನಿಟಿ ಎಂಚ ತಿಕ್ಕಿನಿದ್ದ ಎಂಚ ಇರಗಿತ್ತು ಈ ಲೈನ್ಗ್ ಬರೋಡು ಪನ್ಪುನಂಚಿನ ಆಲೋಚನೆ ಬತ್ತಂಡು ಬಂದು ಒಂದು ಲೈನ್ಗೆ ಬರ್ಪುನ ಆಲೋಚನೆ ಏಪಲ ಪ್ಲಾನ್ ಮಲ್ದಿಜಿ. ಇಟ್ ವಾಸ್ ಅನ್ಎಕ್ಸ್ಪೆಕ್ಟೆಡ್ ಅವೇ ಯಾನ್ ಡಾನ್ಸ್ ಮಾಡ್ತೇರೆ ಪಂಡೆ. ಸೊ ಇಂಕಲ್ ನನ್ನ ಕಾಲೇಜ್ ಆಯ್ಬಕ್ಕ ಆ್ಯಂಡ್ ಜಾಬ್ ಇಂಟರ್ವ್ಯೂ ಕೊರಿಯೇ ಪೋದು ICI ಬ್ಯಾಂಕ್ಡ್ ಜಾಬ್ ಪೋದು ಇಂಟರ್ವ್ಯೂ ಸೆಲೆಕ್ಟ್ ಆಯ್ ಎಲ್ಲ ಇಂಕಲ್ ಜಾಯಿನ್ ಆಡು ಐಟ್ ಒಂಜಿ ಡಾನ್ಸ್ದ ಅವಳು ಒಂಜಿ ಗ್ರೂಪ್ ಇತ್ತಂಡು ಮಲ್ಲ ಅಕುಲ್ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಪೂರ ಪೋಪುನ ಅಕುಲ್. ಸೊ ಅಕುಲ್ ಆಡಿಷನ್ ದಿದಿತ್ತಾರೆ ಅವ್ಳು ಅನ್ ಕೊರ್ದಿತ್ತೆ ಐಟ್ಲ ಸೆಲೆಕ್ಟ್ ಆಯ್ ಯಾನಿ ನೀ ಪೋಪುನ ದಿನ ಅಮ್ಮಡ ಪನ್ಪೆ ಮಮ್ಮಿ ಏನ್ ಅವಳ ಸೆಲೆಕ್ಟ್ ಆಯ್ ಏನ್ ಪೋಡೆ ಪಂಡು ಸರ್ ಪಂಡೆ ಆ ಟಿಫಿನ್ಗೆ ಅಂದು ಕೊರ್ರೈತಿರು ಅಲ್ಪನೆ ಇದು ಬಿಡ್ದು ಪೋಯರ್ ಆರ್ ಜಾಬ್ ಪೋಪೇರು. ಸೊ ಆರ್ ಜಾಬ್ ಪೋಯರ್ ತೋ ಎಂತ ದಾದ ಮಲ್ಪುರೆ ನಮ್ಮ ಮನಸ್ಸು ಡಾನ್ಸ್ದವಳು ಮೈಂಡ್ ಒಂಜಿ ವರ್ಕ್ ನಮ್ಮ ಮಲ್ಪ ಪಂಡು. ಸೊ ಯಾನ್ ಅಮ್ಮಡ ಪಂಡೆ ಆಕಿ ಅಮ್ಮ ಹಿಂಗೆ ಪ್ಲೀಸ್ ಹೆಂಗೆ ಒಂಜಿ ಚಾನ್ಸ್ ಮಲ್ಪೋಡು ಟ್ರೈ ಮಲ್ಪೋಡು. ಸೊ ಅವ್ರು ಹೆಂಗೆ ಪಂಡೆ 2 ವರ್ಷ ಕೊರ್ಪೆ ನಿಕ್ ದಾದ ಮಲ್ಪೋಡು ಮಲ್ಪ ಐತ ಬಕ್ಕ ಜಾಬ್ ಸೇರೋಡು ಯಾನ್ ಬಕ್ಕ ಅವು ಸೇರಿಯ ಡಾನ್ಸಡ್ ಐತ ಥ್ರೂ ಕಾಂಟ್ಯಾಕ್ಟ್ಸ್ ಆದ ಬಕ್ಕ ಯಾನ್ ಡಾನ್ಸ್ ಟೀಚರ್ ಆಯ ಬಕ್ಕ ಹಿಂಗೆ ಶೋಸ್ ಪೂರ ಮಲ್ಪನ ಸೌತ್ ಉಡ್ ಪೂರ ಅಪಾರ್ಚುನಿಟೀಸ್ ತಿಕ್ಕೊಂಡು ಆ 2 ವರ್ಷ ಮುಗಿನಾಗ ಕೋವಿಡ್ ಬಂದಾಗ ನಮ್ಮ ಇಲ್ಲಡ್ ದಾಲ ಕೆಲಸ ಇತ್ತಿಜಪ್ಪಾಗ. ಸೊ ಅಪ್ಪಾಗ ಟಿಕ್ಟಾಕ್ ಪಂಡು ಮಸ್ತ್ ಒಂಜಿ ಮಸ್ತ್ ಅಪ್ಪ ಮನ ತುಳುದ ಸಾಂಗ್ಸ್ ಮಾತಿರ್ಲ ಅವು ಮಲ್ತೈತೆ ಇಲ್ಲಡ್ ನಾನು ಒಂದಿನ ಇಂಚನೆ ರೆಡಿ ಆಯ್ತಾ ಪೂರ ಆಯ ಕುಲ್ಯ ಟಿಕ್ಟಾಕ್ ಎಡ್ಡೆ ಫಿಲ್ಟರ್ ಪುಡೊಂಡು ತೂಕ ಶೋಕ್ ಬೈದಿನ ವೀಡಿಯೋ ಪಾಡ್ಯ ಆ ವೀಡಿಯೋ ಬಕ್ಕ ಹಿಂಗೆ ತುಳುತ ಜನ ಕುಲ್ ಮಸ್ತ್ ಒಂಜಿ ಮೋಕೆ ಸಪೋರ್ಟು ವೀಡಿಯೋಸ್ಗೂ ಪೂರ ಬಕ್ಕ ದಿನೋಲ ನಾವು ಬೈತೇನೆ ಇಂಚದೆಲ್ಲ ಏಮ್ ಇತ್ತಿಜಿ ಇಂಕು ಫಾಲೋವರ್ಸ್ ಆವಡು ಬಟ್ ಹಿಂಗೆ ಇಷ್ಟ ಅಂದಿತ್ತು ನಾವು ವೀಡಿಯೋ ಮಲ್ಪುನ ಹಿಂಗೆ ಗೊತ್ತು ಅವು ವೀಡಿಯೋಸ್ ಮಲ್ಪುನ ಹಿಂಗೆ ಆಲ್ಬಮ್ ಬಿಡ್ದು ಮೂವಿಡ್ಗೆ ನೀ ಬರ್ಪುಂಡು ಪಂಡು ಅಂಚ ವೀಡಿಯೋಸ್ ಮಲ್ತು ಇಂಕ ಫಸ್ಟ್ ಅಪಾರ್ಚುನಿಟಿ ಬತ್ತೀನಿ ಮೂವಿದ ಅಪಾರ್ಚುನಿಟಿ ಬತ್ತಿತ್ತೇನೆ ಅವಂಜಿ ಮಸ್ತ್ ಮಲ್ಲ ಪುದರ್ ಮಲ್ದಿನಿ ತುಳುಟು ಬಕ್ಕ ಇಂಕ ಆ ಮೂಮೆಂಟ್ಗ್ಲ ಇಂಕ ಜಾಬ್ಗೆ ಅಮ್ಮ ಬಂದಿರ್ತೀನಿ ನನ್ನ ಜಾಬ್ ತಪ್ಪ ದುಬೈಡ್ ಎಕ್ಸ್ಪೋ 2020 ಆರಿತ್ತೇನೆ ತುಲೆ ಐಟ್ ಅನ್ ಇಂಟರ್ವ್ಯೂ ಪೂರ ಕೊರ್ದು ಸೆಲೆಕ್ಟ್ ಆದಿತ್ತೆ ಒಂಜಿ
ಅಪ್ಪಗ ರೆಡ್ ಆಪ್ಷನ್ ಇತ್ತೇನೆ ಅಪ್ಪ ಅಮ್ಮ ಪಂಡೆ ನೀನು ಆಂಡತ್ತ 2 ವರ್ಷ ಅಪ್ಪ ಬಕ್ಕ ನಮ್ಮ ಕೋವಿಡ್ ಎಂಚ ಸಿಚುವೇಶನ್ ಇತ್ತೇನೆ ಪೂರ ಇಕ್ ಬಕ್ಕ ಜಾಬ್ಗೆ ಇಂಕ ಸೇರೋಡ ಅಂಡ್ ಬಕ್ಕ ನಾವು ಮೂವಿಗೆ ರಿಜೆಕ್ಟ್ ಮಾಡ್ತಿದ್ದು ಮನಸ್ಸಿಡ್ ಕಲ್ಲಿದ್ದು ದುಬೈ ಪೋದಿತ್ತೆ ಅವಳು ಪೋಯಿ ಸಟ್ಟಿಗೆ ಅವಳ ಕೋವಿಡ್ದ ಜಾಸ್ತಿ ಆದಿತ್ತೇನೆ ಸೊ ಎಕ್ಸ್ಪೋ 20 ಆಪುನ 2022 ಉಂದಾಂಡ್ ರಿಟರ್ನ್ ಬಂದಾಗ ದಿಲ್ರಂಗ್ದ ಟೀಮ್ ಉಲ್ಲಿರುತ್ತೆ ಅಕ್ಕುಲ್ ಇಂಕ ಅಪ್ರೋಚ್ ಮಲ್ದಿತ್ತೇರು ಇಂಕ ಸೋಷಿಯಲ್ ಮೀಡಿಯಾ ಸೋಷಿಯಲ್ ಮೀಡಿಯಾ ರಿಪ್ಲೈನೆ ಮಲ್ದಿಜಿ ಏರೆಗ್ಲ ಇಂಕ ಅಪ್ಪನ ಇಂಕ ಎಂಚ ಬರುಂದು ಫೇಕ್ ಬಂದೆ ಇಗ್ನೋರ್ ಮಲ್ತೆ ಸೊ ನನ್ನ ಅಮ್ಮನಲ್ಲಿ ಅಕೌಂಟ್ ಉಂಡು ಇನ್ಸ್ಟಾಗ್ರಾಮ್ದು ಸೊ ಅಕ್ಕುಲ್ ಎಂಚ ಅಮ್ಮ ಕಾಂಟ್ಯಾಕ್ಟ್ ಮಲ್ತಿಡು ಅರೆಗೆ ಪನ್ನೆ ಪಂಡು ಸೊ ಅಮ್ಮ ಪಂಡಿರ ಆರು ಜಾಬ್ ಪೋತಲ್ ದುಬೈ ಸೊ ಅಕ್ಕುಲ್ ಪಂಡ್ರೆ ಮಲ್ಲ ಇಜ್ಜಿ ಇಂಕುಲ್ ವೇಟ್ ಮಲ್ಪ ಸೊ ಇಂಕ ಅಪಾರ್ಚುನಿಟಿ ಆಗಸ್ಟೆಡ್ ಬೈದಿನ ಅಕ್ಕುಲ್ ಡಿಸೆಂಬರ್ ಮುಟ್ಟ ವೇಟ್ ಮಲ್ತೇರೆ ಇಂಕೆ ರಿಟರ್ನ್ ಬತ್ತಿನೇ ಡೈರೆಕ್ಟ್ ಊರ್ಡು ಬತ್ತೀನಿ ದಿಲ್ರಂಗ್ ಶೂಟ್ ಮಲ್ಪರೆ ಅವು ಮಸ್ತ್ ಎಲ್ಲಿಯ ರಡ್ಡು ದಿನ ಶೂಟ್ ಮಲ್ತೀನಿ ಎರ್ರೆಗ್ ಗೊತ್ತೇ ಇಜ್ಜಿ ಐಡಿಯಾಡ್ಕಿ ಅವು ಆತ್ ಮಲ್ಲೊಂಜಿ ಪುದರ್ ಮಲ್ಪು ಬಕ್ಕ ಜಾಂಡ್ ರಿಲೀಸ್ ಆದ 2 ದಿನ ಆ್ಯಂಡ್ ನಾರ್ಮಲ್ 3rd ಡೇ ಆ್ಯಂಡ್ ಸೋಷಿಯಲ್ ಮೀಡಿಯಾ ಓಪನ್ ಮಲ್ ತೂನಾಗ ಒಬ್ಬ ಫುಲ್ ವ್ಯೂಸ್ ಒಂಚು ಪೋತುಂಡು ಬಕ್ಕ ಜನಕ್ಕೆಲ್ಲ ಮೆಸೇಜಸ್ ಅಕ್ಕ ಬಾರಿ ಎಡ್ಡೆ ಆತುಂಡು ಇಂಚ ಆತುಂಡು ಅವು ಫುಲ್ ನನ್ನ ಲೈಫ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಪನ್ಪನೊಲಿ ಆ ದಿನಡಿಂಚ ಸೊ ತುಳುನಾಡ್ದ ಜನಕ್ಕೆಲ್ಲ ಮೋಕೆಡ್ ಆ ಆಲ್ಬಮ್ ಆಯ್ಬಕ್ಕ ಇಂಕ್ ಕೂಡ ಆಲ್ಬಮ್ಸ್ ಮಲ್ಪುನ ಅಪಾರ್ಚುನಿಟಿ ತಿಕ್ಕೊಂಡು ಆ್ಯಡ್ ಶೂಟ್ಸ್ ಮಲ್ತಾಯನು ಅಂಚ ಬಕ್ಕ ಇಂಕ್ ಆ ಫೇಸ್ ತೂದು ಮನೋಜ್ ಪುತ್ತೂರ್ ಬಂದ್ ನಮ್ಮ ತುಳುತ ಮಲ್ಲಾರು ಅಂದ್ ಸೊ ಒಂದು ಗೋಸ್ಮರಿದ ಪ್ರೊಡಕ್ಷನ್ ಅಕುಲ್ ಹೀರೋಯಿನ್ ನಾಡ್ನಾಗ ಆರಿಂಕ್ ರೆಫರ್ ಮಲ್ತೇರ ಅವಳು ಸೊ ರೆಫರ್ ಮಲ್ತು ಅಕುಲ್ ಇಂಕ್ಲೆತ್ ಆಡಿಷನ್ ಪೂರ ಅಂಡ್ ಅಂಚ ಯಾನ್ ಬಕ್ಕ ಸೆಲೆಕ್ಟ್ ಆದ್ ಬಕ್ಕ ಇನ್ನಿ ತುಳು ಚಿತ್ರರಂಗನ ಫಸ್ಟ್ ತುಳು ಸಿನಿಮಾ ಗೋಸ್ಮರಿ ಫ್ಯಾಮ್ಲಿಗೆ ಪಂಡು ಬೈದೆ ಸೊ ಇತ್ತಿರಡ ಪಾತೆರ್ನಾಗ ನಮಗೆ ಕೊಂಚ ವಿಷಯ ಗೊತ್ತಾಣ ಎಂಚನ ಬಂದಾಗ ಸಿಂಗಲ್ ಪೇರೆಂಟ್ ಅದು ಇರುತ್ತೆ ಅಂದ್ ಒಂಜಿ ಬಾಂಬೆಡ್ ತುಳುವೇದಿಯಾದ ಖಾಲಿ ಅಪ್ಪೆ ಬೊಕ ಮಗಲ್ ಬದುಕುನ ಏತ ಕಷ್ಟದ ಜೀವನ ಬಂದು ಲೈಕ್ ಇತ್ತೆ ಒಂದು ಬಹುಶಃ ಸಮತಾ ಅಮೀನ್ನ ಡಿಜಿಟಲ್ ಫಸ್ಟ್ ಇಂಟರ್ವ್ಯೂ ಸೊ ಮಾತೆರ್ಲ ಒಂಜಿ ಫೇಸ್ ತೂದುಪ್ಪೇರು ಸಮತಾ ಅಮೀನ್ ಏಪಲ್ಲ ತಿಳ್ತೊಂದುಪ್ಪೇರು ಆರ್ ಮಸ್ತ್ ಪಾಶ್ ಆದಿಪ್ಪೋಡು ಮಸ್ತ್ ಐಫೋನ್ ವಿಡಿಯೋ ಮಂತೊಂದುಪ್ಪೇರು ಭಯಂಕರ ಕಾಸುದಾರ ಎಂಚ ಲೈಫ್ ಎಂಚ ಬಾಂಬೆಡ್ ನಿಖಿಲ್ನ ಲೈಫ್ ಬಾಂಬೆಡ್ ಪನಿಲಕ ಇಜ್ಜಂಚ ಪಾಶ್ ಪೂರ ಆ ಲೈಫ್ಗೆ ಇಂಕುಲ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ಬರ್ಪುನ್ಯಾನ್ ಅವು ನಮ್ಮ ಸೋಷಿಯಲ್ ಮೀಡಿಯಾ ತೋಜನಾಗ ಅವು ನಮ್ಮ ಎಡ್ಡೆನೆ ತೋಜಾವ ಹಾಲ್ ತೋಜಾವ ಜಯಪಲ ಸೊ ಅವು ಎಡ್ಡೆನೆ ತೂಜನಕ್ಕುಲ್ ಒಂಜಿ ಇಮೇಜ್ ಕ್ರಿಯೇಟ್ ಮಲ್ಪೇರ್ ಬಟ್ ಐತ ಪಿರಾದೊಂಜಿ ಸೈಡ್ ಉಪ್ಪುಡು ಸೊ ಏನ ಅಮ್ಮ ಲೈಕ್ ಡ್ಯಾಡ್ ಆ್ಯಂಡ್ 5th ಸ್ಟ್ಯಾಂಡರ್ಡ್ ಉಪ್ಪುನ ಡ್ಯಾಡ್ ಆಫ್ ಆದಿತ್ತೇರು ಸೊ ಐತ ಬಕ್ಕ ಅಮ್ಮನೇ ಇಂಕ ಒಂದು ಮಲ್ತೀನಿ ಬಕ್ಕ ಒಂಜಿ ಆಸ್ ಸಿಂಗಲ್ ಪ್ಯಾರೆಂಟ್ ಗ್ರೋ ಮಲ್ಪನ ಬಟ್ ಇಟ್ಸ್ ನಾಟ್ ಈಸಿ ಸೊ ಅನಿತ ವರ್ಡ್ಸ್ ಎಡ್ ಪನ್ರೆ ಪೊಂಡೆಲ್ಲ ಉಂದ ಆಪುಜೈಕ್ ಅಮ್ಮ ಇಂಕ ಶಾಲೆ ಬಕ್ ಮಸ್ತ್ ಆರೆ ಬ್ಯಾಕ್ ಬೋನ್ ಡ್ಯಾಡ್ ಪೋಯ್ ಬಕ್ಕ ಆರ್ಲ ಫಸ್ಟ್ ಜಾಬ್ ಪೂರ ಪೋಂದಿತ್ತಿಜೆರ್ ಊರ್ದಾರತೆ ಸೊ ಊರ್ಡೊಂಜಿ ಕಲ್ತಿ ಬಕ್ಕ ಬಾಂಬೆಡ್ ಸೆಟಲ್ ಆಪುನ್ ಪಂಡ ಮಸ್ತ್ ಒಂಜಿ ಮಲ್ ಅರೆ ಹಿಂದಿಲ ಪಾತೆರೆ ಬಣ್ಣ ಮಸ್ತ್ ಡ್ಯಾಡೆ ತೂಂದಿತ್ತೆರ ಸೊ ಮಸ್ತ್ ಸ್ಟ್ರಗಲ್ ಬಟ್ ಅರೆಗೆ ಅನ್ ತೂತೈತೆ ಅವು ಸ್ಟ್ರಗಲ್ಡ್ ಮಿತ್ ಬೈದಿನ ಸೊ ಅವು ಅನ್ ತೂದು ಮಸ್ತ್ ಆರೆ ಇಂಕ ಇನ್ಸ್ಪಿರೇಷನ್ ಪಂಡ ಆರೆ ಅಮ್ಮನೆ ಇನ್ಸ್ಪಿರೇಷನ್ ಲೈಕ್ ಮಾತ ಸ್ಟ್ರಗಲ್ಸ್ ತೂದು ಅವು ಮಾತ ಪನ್ರೆ ಉಂದಾಪುಜಿ ಬಟ್ ಅವು ಸ್ಟ್ರಗಲ್ಸ್ ದಾದ ಪಂಡ ಅವು ಇಂಚ ಎಣ್ಣನಾಗನೆ ಇಂಚ ಬೈದ ಪಂಡ ಉಂದಾಪುಂಡು ಮೂಲ್ ಇನ್ನಿ ಮುಟ್ಟ ಬಕ್ಕ ಅಮ್ಮ ತೂತೆ ಇರುತ್ತೆ ಅಮ್ಮ ಒಂದು ಇಂಕ ಇಂಡಸ್ಟ್ರಿ ಕಡಪ್ನಲ್ಲಿ ಅರೆಗೊಂಜಿ ಮಲ್ಲ ಪೋಡಿಗೆ ದಾದ ಆಪುಂಡು ಗೆಂಚ ಮಲ್ಪಲೆ ಸಿಂಗಲ್ ಪ್ಯಾರೆಂಟ್ ಬಕ್ಕ ಬ್ಯಾಕ್ಗ್ರೌಂಡ್ಲ ಏರ್ಲ ಇಜ್ಜೆರ್ ಇಂಕಲ ಫ್ಯಾಮಿಲಿ ಲೈಕ್ ಒಂದು ಫೀಲ್ಡ್ ಸೊ ನಾನು ಪೋನಾಗ ಆರು ಮಸ್ತ್ ಪೊಡಿಗಿತ್ತೇರ್ ನಾನು ಪಂಡ ನಮ್ಮ ದಾಲೆ ಇಜ್ಜಿ ಈರೆಂಕಿ ನಂಬಿಕೆ ದಿಲೆ ಸಪೋರ್ಟ್ ಮಲ್ಪಲೆ ಯಾನ್ ಮಲ್ಪೆ ದಾಲೆ ಇತ್ತಂಡ ದಾಲ ಐಜಿಟು ನಮ್ಮ ಮಲ್ಪಗ ಜಾಬ್ ಮಲ್ತದೆ ವಿ ವಿಲ್ ಡೂ ಇಟ್ ಪಂದ್ ಲೈಕ್ ಓಕೆ ಮಲ್ಪಲ ಅರೆ ಪೊಡಿಗೆ ಆಪುಂಡು ದಿಲೋಲ ಲೈಕ್ ಓಕೆ ಉಲ್ಲತ ಹುಷಾರುಲ್ಲತ ಸೊ ಸ್ಟ್ರಗಲ್ಸ್ ಪೂರ ಬಂಗತು ಮೂಲು ಬತ್ತಿನ ಪಂಡ ಐತ ಒಂಜೊಂಜಿ ವ್ಯಾಲ್ಯೂ ಗೊತ್ತುಂಡು ಪ್ರತಿಯೊಂಜಿ ಕ್ಷಣದ ವ್ಯಾಲ್ಯೂ ಎಂಕ್ ಒಂಜಿ ಪರ್ಸನ್ ಆವಡು ಒಂಜಿ ಮೂಮೆಂಟ್ ಆವಡು ಮಾತೆ ನಾ ವ್ಯಾಲ್ಯೂ ಕಲ್ಪದನೆ ಎಂಕ್ ಇನಿ ಮುಟ್ಟ ಸೊ ಏನ ಏಪಲ ಮದಪರೆ ಆಪುಜಿ ಇಂಚ ಇತ್ತ ಇರ್ನ ಅಮ್ಮನ ಇರ್ನ ರೋಲ್ ಮಾಡೆಲ್ ಎಂದು ಪಂಡೇರೆ ಇರೆಗೊಂಜಿ ಮೋಟಿವೇಶನ್ ಲ ಪಂಡರೆ ತರೆನ್ ತೂನಗ ಜೀವನ ಪಾಸಿಟಿವಿಟಿ ಪೋಡು ಸ್ಟ್ರಾಂಗ್ ಅದು ಪೋಡು ಏರ್ಲ ಇಜ್ಜಿ ಬಂದಂಡಲ ಪನ್ಪಿನಂಜಿನ ಪಂಡರೆ ಸೊ ಲೈಕ್ ಇದು ಫಸ್ಟ್ ಸಿನಿಮಾ ತಿಕ್ಕಂಡು ಅದನ್ನ ಒಂದು ಬಂದಾಗ ಇರ್ನ ಅಮ್ಮ ಇರೆಗೊಂಜಿ ಪಂತಿನಂಚಿನ ಪಾತೆರ ನೆನಪು ಮಂತುನಲ್ಲಿ ಲೈಕ್ ಒಂಜಿ ಮಗಲೆಗ್ ಒಂಜಿ ಬುದ್ಧಿವಾದ ಪೋಪಿನಂಚಿನ ಜಾಗೆಡ್ ಇಂಚ ಉಪ್ಪೋಡು ಈ ಏತ್ ಸ್ಟ್ರಾಂಗ್ ಆದ್ ಇಪ್ಪೋಡು ಈ ಇಂಚ ನಡತ ನೋಡು ಪನ್ಪಿನ ದಾದಾನ ಒಂಜಿ ಗೋಲ್ಡನ್ ವರ್ಡ್ಸ್ ಆರ್ ಪಂದಿರೆ ಕಡಪುರ್ದೇರೆ ಇಂಚ ಗೋಲ್ಡನ್ ವರ್ಡ್ಸ್ ಪಂತಿಜೆರ್ ಬಟ್ ಅರ್ನ ಆಕ್ಷನ್ಸ್ ಪೂರ ಆರ್ ಮಲ್ದಿನ ತೂದೆ ಇಂಕ ಒಂಜಿ ಪಂತಿನಲ ಕೊಂಡು ಆರ್ ಝೀರೋಡ್ದು ಮಿತ್ ಬತ್ತಿನಾರ್ ಪಂಡ ಝೀರೋಡ್ ಪಂಡ ಆರಿಗ್ ಇತ್ತೆ ಬಾಂಬೆಡ್ ಉಪ್ಪುನಾಗ ಹಿಂದಿ ಬರೋಡು ಇರಿಗೆ ಇಂಗ್ಲೀಷ್ ಬರೋಡು ಬಕ್ಕ ಆರು ಊರು ಕಲ್ದಿ ನಾನು ಇರೆ ಪಂಡ್ಯಾರ್ ಊರು ಕಲ್ದಿನಾರೆ ಜಾಬ್ನ ಆಡೋಡು ಅಂಡಲ್ಲ ಮಸ್ತ್ ಇತ್ತಂಡು ಸೊ ಅರ್ನ ಲೈಫ್ಡ ಆ ಮೂಮೆಂಟೆಡ್ ಆರ್ ಊರಡ್ ಸೆಟಲ್ ಆತೊಲಿ ಆ ಮೂಮೆಂಟೆಡ್
ಬಟ್ ಆರು ಪಂಡ ರಿಜ್ಜಿ ಅನ್ ಬಾಂಬೆಡ್ ನಮ್ಮ ಮಗಲ್ ಉಲ್ಲಲ್ ಇಂಕ ಅಲ್ಲಿಗೆ ಗ್ರೋ ಮಲ್ಪಡ ಆ ಲೈಫ್ ಅವ್ರು ಸೊ ಆ ಮೂಮೆಂಟ್ ಅರ್ನ ಲೈಫ್ ಬಿಡ್ದು ಇಂಕು ಚೂಸ್ ಮಲ್ತೇರಿ ಡಿಫಿಕಲ್ಟ್ ಪಾತ್ ಚೂಸ್ ಮಲ್ತೇರಿ ಬಾಂಬೆಡ್ ಈಸಿ ಇಜ್ಜಿ ಸೆಟಲ್ ಆರೆ ಕಲ್ಪಾರೆ ಒಂದು ಪೂರ ಶಾಲೆ ಪೋಪುನ ಸೊ ಆರ್ನ ಒಂಜೊಂಜಿ ಲೈಕ್ ಎವ್ರಿ ಇಯರ್ ಜೊ ಪ್ರೋಗ್ರೆಸ್ ಅಂತೂತತೆ ಆ ಮೂಮೆಂಟ್ ಒಂದು ಅವು ಎಂಕ್ ಏಪಲ್ ಎಂಚ ಕಲ್ಪದೆ ನೆವರ್ ಗಿವ್ ಅಪ್ ಏಪಲ ಗಿವ್ ಅಪ್ ಮಲ್ಪೊಡ್ಚಿ ಈ ರೇಪಲ ಕಲ್ಪ್ಲೆ ಈ ರೇಪಲ ಬರ್ಪರ್ ಮಿತ್ತ ಅವು ಮೂಮೆಂಟ್ ಮಸ್ತ್ ಭಂಗ ಅಪ್ಪುಂಡು ಆಪುಜಿ ನಮ್ಮ ಹೆಣ್ಣು ಹಾಕಿ ಗಿವ್ ಅಪ್ ಆಪುಜಿ ನಮ್ಮ ಬಟ್ ಅವು ಧೈರ್ಯ ಅವು ಅರೆಗೆ ಎನ್ನನಾಗ ಇಂಕ ಪೂರ ನೆನ್ಬೇಕು ನಮ್ಮ ಮಲ್ಪೊಲಿ ಪಂದು ಅಂಚ ಒಂಜಿ ಮೆಸೇಜ್ ಪಂತಿಜರ್ ಬಟ್ ಅವ್ರನ್ನ ಆಕ್ಷನ್ಸ್ ಎಡೆ ಹೆಂಗೆ ಕಲ್ಪದಿರಾರು ಇತ್ತೆ ಸಮತಾ ಅಮೀನ್ ಅಂದ್ ಪನ್ನಾಗ ನಮಕ್ ಮಾತಿರಗ್ಲ ತುಳುನಾಡದ ಪೊಣ್ಣ ಮಗಲು ಬಾರಿ ಶೋಕ್ ತುಳು ಪಾತಿರವಲ್ಲ ಓಲು ಇರ್ನ ಮೂಲ ಇತ್ತ ತುಳುನಾಡು ಅಂದ್ ಪನ್ನಾಗ ಓಲು ನಿಕನ ಫ್ಯಾಮಿಲಿ ದೈವ ನಾಗನ ಒಂದು ಮತ್ತೆ ಓಲು ಪುನಿ ಓಲು ಗುತ್ತದ ಇಲ್ಲಿ ನಮ್ಮ ಗುತ್ತದ ಇಲ್ಲಿ ನಮ್ಮ ಮೂಡ್ಬಿದ್ರೀಡ್ ಮೂಡ್ಬಿದ್ರೀಡ್ ಅಮ್ಮ ಅವ್ ಮಮ್ಮಿನ ಇಲ್ಲಿ ಡ್ಯಾಡಿನ ಇಲ್ಲಿ ಮೂಲ ಉಚ್ಚಿಲಾಡ್ ಕುಡ್ಲಾಡುಂಡು ಕುಡ್ಲಾದ ಉಚ್ಚಿಲ ಉಂಡತೆ ಅವಳು ಸೊ ನಮ್ಮ ದೈವ ಅವಳೆ ಪಂಜುರ್ಲಿ ಕಲ್ಲುಟ್ಟಿ ಅವು ಪೂರ ಇಲ್ಲದ ಅವಳೆ ಉಂಡು ಸೊ ರೂಟ್ ಪಣ್ಣ ಎಂಕುಲು ಎವ್ರಿ ಇಯರ್ ಊರುಡು ಬನ್ನಾಗ 10 days ಬರೋದಿತ್ತ ಆ 10 days ಬಾಂಬೆಡ್ ಅವು ವೆಕೇಶನ್ ಉಪ್ಪುಡದೆ ಏಪ್ರಿಲ್ಡ್ ಆ ಮೂಮೆಂಟ್ ಮಾತಿಲ್ಲ ಬಾಂಬೆಡ್ ಬರ್ಪೇರ್ ವರ್ಷದ ಪನ್ಪೇರ್ದ ಬಾಂಬೆದ ಅಕ್ಕುಲ್ ಬರ್ಪೇರ್ ಬಂದು ಸೊ ಅವು ಒಂಜಿತ್ತೇನೆ ಫಸ್ಟ್ 10 ದಿನ ಬರ್ಪುಂಡು ಆ 10 ದಿನ ಎಂಕ್ ಊರು ಪಂಡ ಮಸ್ತ್ ಇಷ್ಟ ಎಂಕ್ ಏಪಲ್ ಹೆಂಗೆ ಚಾನ್ಸ್ ಸಿಕ್ಕ ನಾನು ಊರ್ಡೆ ಸೆಟಲ್ ಪ್ಲಾನ್ ಅವೇ ಉಂಡು ಊರ್ಡೆ ಸೆಟಲ್ ಆಡ್ ಪಂಡು ಎಂಕ್ ಬಾಂಬೆ ಇಷ್ಟ ಇಜ್ಜಿ ಪಂಡ ಅವ್ಳು ಬಾರ್ನ್ ಆ್ಯಂಡ್ ಬಾಟಪ್ ಆತ ಬಟ್ ಊರು ಪಂಡ ಒಂಜಿ ಬೇತೇನೆ ನಮ್ಮನೆ ಇಲ್ಲಿ ನಮ್ಮನೆ ಉಂದು ಪಂಡು ಸೊ ಏಪಲ್ ಅವು 10 ದಿನ ಎಂಕುಲ್ ರಿಟರ್ನ್ ಬಾಂಬೆ ಬೋನ ಎಂಕುಲ್ ಬುಲ್ಪುನು ಪಂಡ ಎಂಕುಲ್ ಜೋಕುಲ್ ಕಸಿನ್ಸ್ ಪೂರ ಫೀಲ್ ಅವು ಒಂಜೆ ಮೂಮೆಂಟ್ ಮಾತೆಲ್ಲ ಒಟ್ಟುಗ ಆಪುನು ಉಂದಾಪುನು ರಿಟರ್ನ್ ಪೋನ ಬುಲ್ಪುನೆ ಅಂಚ ಬಕ ಒಂತೆ ಎಮೋಷನಲ್ ಆಪರ ಒಂಜಿ ಫ್ಯಾಮಿಲಿದ ಐತ ರಿಲಿಜಿಯನ್ ಐತ ಬುರ ಪಾತೆರ್ನಾಗ ಮಸ್ತ್ ಮಸ್ತ್ ಇಂಕ್ ಏನ ರೂಟ್ಸ್ ಏನ್ ಮಸ್ತ್ ಕನೆಕ್ಟೆಡ್ ಉಲ್ಲ ನಮ್ಮ ಊರ್ದ ಪ್ರತಿಯೊಂಜಿ ನಮ್ಮ ರೂಟ್ ಟೆಂಪಲ್ಸ್ ಇಂಕ್ ಮಸ್ತ್ ಅವು ಕ್ಲೋಸ್ ಅವು ಏನ್ ಏಪಲ್ ಇಂಚ ಟೆಂಪಲ್ ಪೋನ ಇಂಚ ಕೈ ಮಲ್ಪನಾಗ ಏನ ಕನ್ನಡ ಲೈಕ್ ಅವು ಮಾತ ಹೆವಿ ಇಮೋಷನ್ಸ್ ಹಾರ್ಟ್ ಫುಲ್ ಆಪುಂಡು ಸೊ ಅವೇ ನಮ್ಮ ಮೋಕೆ ನಮ್ಮ ತುಳುದ ಮಿತ್ ಬಾಂಬೆ ಇಡ್ತಿದ್ಲ ತುಳು ಪಾತಿರುವ ಇಂಕುಲು ಎಂಚ ನೆಂಕಿತ್ತ ಒಂಜಿ ಕ್ವೆಶ್ಚನ್ ಲೈಕ್ ತುಳು ಈತ್ ಫ್ಲೂಯೆನ್ಸಿ ಪಾತಿರುವರ ಅವಳಿತ್ತ ಮಹಾರಾಷ್ಟ್ರದ ಇನ್ಫ್ಲುಯೆನ್ಸ್ ಉಪ್ಪುಂಡು ಜಾಸ್ತಿ ಮರಾಠಿದ ಅದು ಬಡದ ಹಿಂದಿ ಪಾತಿರೋಡೆ ಪನ್ಪಿನ ಗುಜರಾತಿ ಅವ್ಳು ಪೂರ ಮಿಕ್ಸ್ ಲ್ಯಾಂಗ್ವೇಜ್ ಇಂಕುಲು ಅವ್ಳು ದಿನೋಲ ಅಂಚಿಂಚಿ ಪೋನಾಗ ಮಸ್ತ್ ಲ್ಯಾಂಗ್ವೇಜ್ ಪಾತಿರುವ ಇಂಕುಲು ಹಿಂದಿ ಪಾತಿರುವ ಮರಾಠಿ ಪಾತಿರುವ ఒక ತುಳು ಪಂಡ ಏರ್ ತಿಕ್ಕಂಡ ఒక ನಮ್ಮ ಆತೆ ಪಾತಿರುವ ಸೊ ಅಂಚೆ ಇಂಕುಲು ಎಪ್ಪ ಉರುಡು ಬರ್ಪಾತೆ ಅಪ್ಪ ನಿಕುಲ್ ಬನ್ಪಡ್ತ ಬಾಂಬೆದ ಜನಕುಲ್ ಬಾಂಬೆ ತುಳು ಅಂಚ ಬಕ ತುಳು ಊರುಡು ಬತ್ತಿ ಬಕ ಚೂರ್ ಸೆಟ್ ಆಯ್ ಬಕ 2-3 ದಿನ ಅವು ಬಕ ಫ್ಲೂಯೆನ್ಸಿ ಬರ್ಪುಂಡು ನಮ್ಮಗ ಸೊ ಅಪ್ಪಗ ಅವು ಕಂಟಿನ್ಯೂ ಆಪುಂಡು ಇಜಿನ ಅಲ್ಪ ಇಂಚ 3-4 ಲ್ಯಾಂಗ್ವೇಜಸ್ ನಮ್ಮ ಪಾತಿರ್ವತೆ ಸೊ ಅವು ಇಂಚ ಆಪುಂಡು ತುಳು ಬರ್ಪುಂಡು ಇಲ್ಲ ನಮ್ಮ ತುಳುನೆ ಪಾತಿರ್ವ ಇಪ್ಪ ಮಿಕ್ಸ್ ಹಿಂದಿ ಎಪ್ಪ ಪಾತಿರ್ವ ಸೊ ಇತ್ತೆ ಆಲ್ಬಮ್ ಸಾಂಗ್ ಬತ್ತಾರು ಉದರ್ ಬತ್ತಂಡು ಇನ್ಸ್ಟಾಗ್ರಾಮ್ ಲಕ್ಷರ್ದ ಮಿತ್ತಿರೆಗ್ ಫಾಲೋವರ್ಸ್ ಉಲ್ಲಿರು ಯಾನ್ ಎಕ್ಕಡೆ ಒಂಜಿ ಪಾತೆರ ಮೆನ್ಷನ್ ಮಂತೆ ಅವು ಎಂಚಿನ ಅಂದ್ ಬನ್ನಾಗ ಒಂಜಿ ಆಲ್ಬಮ್ ಸಾಂಗ್ ಬತ್ತಿನ ಪೊಣ್ಣಗ್ ಒಂಜಿ ಸಿನಿಮಾ ಮಂತಿನ ರೇಂಜಿದ ಫೇಮ್ ತಿಕ್ಕಂಡು ಬಂದ್ ಆ ಟೈಮ್ ಒಂಜೇ ಸಲಕ್ಕೆ ಒಂಜಿ ಲಕ್ಷರದ ಮಿತ್ ಫಾಲೋವರ್ಸ್ ಬತ್ತೇರಿ ಎಂಚ ಮೇಂಟೈನ್ ಮಂತಾರ ಲೈಕ್ ಕೆಲವರಿಗೆ ಅವರನ್ನೇ ಶಾಕ್ ಆಪುಂಡು ನರ್ವಸ್ ಆಪೇರಿ ಅವೇನು ಹ್ಯಾಂಡಲ್ ಮನ್ಪೇರ ಆಪುಜಿ ಎಂಚ ಹ್ಯಾಂಡಲ್ ಮಂತಾರಿ ಎಂಚ ಹ್ಯಾಂಡಲ್ ಮಲ್ತ ಬಣ್ಣ ಎಂಕ್ಲ ಗೊತ್ತಿಜೇನೆ ಎಂಚ ಹ್ಯಾಂಡಲ್ ಮಲ್ತ ಬಟ್ ಅವು ಇನ್ಸ್ಟೆಂಟ್ ಅವು ಇನ್ಸ್ಟಾದ ಫಾಲೋವರ್ಸ್ ಆ್ಯಂಡ್ ಪ್ಲಾನ್ ಮಲ್ಜ ಫಾಲೋವರ್ಸ್ ಆಪುಂಡು ಇಂಕ್ ಏಪಲ್ ಐತ ಮುಂದೆ ಆತಿಜಿಕಿ ಫಾಲೋವರ್ಸ್ ಉಂದ ಉಂದುಂಡು ಬಟ್ ಇಂಕ್ ಒಂಜಿ ವಿಷಯ ಅಂಡಿತ್ತೆ ದಾಲಲ್ಲಿ ಅಪ್ಲೋಡ್ ಮಲ್ತಂಡ ಒಂಜಿ ವೈಡರ್ ಆಡಿಯನ್ಸ್ಗೂ ಮೆಸೇಜ್ ಪೋಪುಂಡು ಯಾ ಅಕ್ಕುಲು ಇನ್ಫ್ಲುಯೆನ್ಸ್ ಆಪೇರ ಆಯ್ತ ಮಿತ್ ಸೊ ಅಪ್ಪಗ ಜಾಗ್ರತೆ ಉಪ್ಪೋಡು ಪಂಡು ಇಂಚ ಇತ್ತಂಡು ಅಂಡ್ ದಾಲಲ್ಲಿ ಅಪ್ಲೋಡ್ ಮಲ್ಪನಾಗ ಪೂರ ಬಕ್ಕ ಇಂಕ್ ಇತ್ತಗು ಆ್ಯನ್ ಮಸ್ತ್ ಫಸ್ಟ್ ಇಂಟ್ರೋವರ್ಟ್ ಪರ್ಸನ್ ಇಂಚ ಓಪನ್ ಅಪ್ ಆರೆ ಪೂರ ಆವಂದಿತ್ತಿಜಿ ಬಕ್ಕ ಇತ್ತೆ ಗೊತ್ತಾಂಡು ಸೋಷಿಯಲ್ ಮೀಡಿಯಾಡ್ ಒಂದು ಪೋನಾಗ ಐ ಹ್ಯಾವ್ ಟು ಬಿ ಓಪನ್ ಅಬೌಟ್ ಎವ್ರಿಥಿಂಗ್ ಪಂಡ ಅಪ್ಪ ಪೋಡಿಗಿಲ್ಲ ಐತೇನೆ ಬಿಕಾಸ್ ಸೋಷಿಯಲ್ ಮೀಡಿಯಾ ಬಂಡ ನೆಗೆಟಿವ್ ಪಾಸಿಟಿವ್ ರಡ್ಡಲ್ಲ ಉಂಡಾಯ್ತು ಸೊ ಈರೇಗ ಅವು ಪ್ರಿಪೇರ್ ಉಪ್ಪೋಡು ಅವು ಬನ್ನಾಗ ಈ ಪಾಸಿಟಿವ್ಲ ಉಪ್ಪೋಡು ಐಕ್ ಮಂಡೆಡ್ಗೆ ಎತ್ತಂದ್ರೆ ಅಲ್ಲಿ ಒಂದು ಇಗ್ನೋರ್ ಮಲ್ಪೋಡು ಬಂದು ಸೊ ಬನ್ನಾಗ ಇನ್ನು ಟರ್ನಿಂಗ್ ಪಾಯಿಂಟ್ ಚೇಂಜ್ ಲೈಫ್ ಪೂರ ಒಂದಾನಾಗ ಬಟ್ ಹಿಂಗೆ ದಾಲಲ್ಲ ಯಾನ್ ರಿಸೀವ್ ಮಲ್ತಿನ ಪಂಡ ಹಿಂಗೆ ಸೋಷಿಯಲ್ ಮೀಡಿಯಾನಿ ಪ್ಲಾನ್ ಇಜ್ಜಂಡಾಲ ಬಟ್ ಅವು ಇಂಕ್ ಕೊನದ್ದು ಮೂಲ ತುಳು ಸಿನಿಮಾಕ್ಕೆ ಅಂತೀನಿ ಯಾನ್ ಏಪಲ್ ಎನ್ನಜಿ ಬಟ್ ಇಂಕ್ ಮಾತ ಮೋಕೆ ಪಂಡ ನಮ್ಮ ತುಳುದ ಜನಕ್ಕುಲೆ ಕೊರ್ನಿ ಯಾನ್ ಏಪಲ್ ಎನ್ನದಿಜಿ ಕಿ ಇಂಕ್ ತುಳುದ ಆಡಿಯನ್ಸ್ ಈತ್ ಸಪೋರ್ಟ್ ಮಲ್ಪೇರಿ ಯಾ ಮೋಕೆ ತೋಜಾವೇರ್ ಏಪಲ್ ಅಕ್ಕ ಇನ್ನ ದಿಲ್ರಂಗ್ ಬನ್ನಾಗ ನಾಕುಲೆ ಇಂಕ ಅಕ್ಕ ಇರು ಮೂವಿ ಬರೋಡು ಅಕ್ಕ ಇರು ಮೂವಿ ಮಲ್ಪೋಡು ಪಂಡಿಂಚ ಮೆಸೇಜ್ ಮಲ್ದೇರ್ ಸೊ ಇಂಕ ಅಪ್ಪಗ ಇತ್ತೆಲ್ಲ ನೆನ್ಪುಂಡು ಅಕ್ಕಲ ಮೆಸೇಜಸ್ ಉಂಡು ಸೊ ಅಕ್ಕಲು ಇತ್ತೆಲ್ಲ ಅಕ್ಕ ಇರ್ನ ಡ್ರೀಮ್ ಬತ್ತಂಡು ತುಲೇರ್ ಫೈನಲಿ ಬತ್ತಾರು ನೆನ್ಪಂಡ ಅಕ್ಲಿಗೆ ಪಾತಿರ್ವೆ ಕನೆಕ್ಟೆಡ್ ಉಪ್ಪೆ ಅಕ್ಕಲ್ಡ ಆಡಿಯನ್ಸ್ನ ಅಕ್ಕಲ್ಡ ಸೊ ದಟ್ಸ್ ಹೌ
ಏನೊಂದೊಂಜಿ ಪಾತೆರಲ್ಲ ಮೆನ್ಷನ್ ಮನ್ಪೊಡು ಎಂಜಿನಂದ್ ಬಂದಾಗ ಲೈಕ್ ಇತ್ತಿರ್ನ ಸಾಂಗ್ ಬತ್ತನ್ ಬಹುಶಃ ಎಂಕುಲು ತೂನಗ ಮಸ್ತ್ ಲೇಟ್ ಆದಿತ್ತನ್ ಎಂಕುಲ್ ಆಲ್ಬಮ್ ಸಾಂಗ್ ದ ಅವು ಬತ್ತಿನ ಪಕ್ಕ ತೂದಿಜ್ಜಾನ್ ಸುಮಾರು ಜನ ಎಂಕ್ ಮೆಸೇಜ್ ಮಂತ್ ಪನ್ನೊಂದಿತ್ತೇರು ತುಳುನಾಡದ ಕ್ರಶ್ ಮೇರ್ ಪಂಡದ ಒಂಜಿ ಟೈಟಲ್ ಒಂಜಿ ಆಲ್ಬಮ್ ಸಾಂಗ್ ಒಂಜಿ ಪೊಣ್ಣಾಗ ಕೊರಡು ಬಂದಂಡ ಇರ್ನ ರೋಲ್ ಅತ್ತಂಡ ಈರ್ ಮಂತಿದಿನ ಅಂಚಿನ ಪಾತ್ರ ಎಂಚಿನ ಜನಕ್ಕಲ್ ಆತ ಕೈತಲ್ ಪೋತುನು ಎಂಕುಲ್ ಐಡ್ದು ಬೊಕ್ಕಲ ಒಂಜಿ ಸಿನಿಮಾದ ಹೀರೋಯಿನ್ ಸಂದರ್ಶನ ಮಂತ ಎಂಕ್ಲೆಗ್ ಗೊತ್ತಿತ್ತಿಜ್ಜಿ ಈ ತುಳುನಾಡ ಕ್ರಶ್ ಪನ್ಪಿನ ಟೈಟಲ್ ಇರೆಗ್ ಆ ಸಿನಿಮಾ ಪಬ್ಲಿಕ್ ದಕುಲ್ ಕೊರ್ತೇರು ಪಂಡದು ಸೊ ಎಂಕುಲ್ ಆ ಟೈಟಲ್ ಕುಡೊಂಜಿ ಹೀರೋಯಿನ್ ವಿಡಿಯೋಗ್ ಪಾರ್ದಿತ್ತ ಪಬ್ಲಿಕ್ ಲೆಕ್ಕದ ಬತ್ತೀರ್ ಫ್ಯಾನ್ಸ್ ಇರ್ನ ಫ್ಯಾನ್ಸ್ ಬತ್ತೀರ್ ಸಮತಾ ಅಮೀನ್ ರಿಯಲ್ ತುಳುನಾಡ ಕ್ರಶ್ ನಿಕುಲ್ ರಾಂಗ್ ಒಂದು ಮಂತದಾರ್ ಪಂಡದ ಎಂಕುಲ್ ಆಶ್ಚರ್ಯ ಅಂಡು ಒಂಜಿ ಆಲ್ಬಮ್ ಸಾಂಗ್ ಪಂದಿನ ಪೊಣ್ಣಗ್ ಪಬ್ಲಿಕ್ ಈ ನಮ್ನೆ ಒಂಜಿ ಬತ್ತದ ಸಪೋರ್ಟ್ ಮನ್ಪುನಿ ಎಂದು ಪನ್ನಾಗ ಲೈಕ್ ಇದು ಎಂಕುಲ್ ಸಿನಿಮಾದ ಹೀರೋಯಿನ್ ಪಾರ್ದಿನ ಟೈಟಲ್ ಪಬ್ಲಿಕ್ ಬತ್ತು ಪಾತಿರೋರು ಪಂಡ ಅವು ಒಂಜಿ ಯಾಕನ ಮೋಕೆ ಅಂದ್ ಪನಲ್ ದೇ ಪಂಡ ಇರ್ನ ಇನ್ಸ್ಟಾಡ್ ಏನೊಂಜಿ ಸ್ಟೋರೀಸ್ ಅವು ಒಂಜಿ ತೂದಿಪ್ಪನಾಗಲ್ಲ ಒಂಜಿ ಇರು ಊರುಗು ಬತ್ತದ ರಿಟರ್ನ್ ಪೋಂಡಲ್ಲ ದೇವಸ್ಥಾನಡ್ ಒಂಜಿ ಕಡೆ ಪೂಜೆ ಅಂತ ನೋಲ್ಬೋದು ವನಸ ಬಳ್ಳ ಸೇರೆ ಬೋಪಾರು ಒಂಜಿ ಕೇಸರಿ ಶಾಲ್ ಪಾರ್ದು ಇತ್ತೆಲ್ಲ ಎಂಚ ಅವು ಪುರ ಎಂಚ ಪಂಡ ಸೋಷಲ್ ಮೀಡಿಯಾ ಈತೆ ತುಳುನಾಡ ಕ್ರಶ್ ಇರು ಪಂಡರತೆ ಅವು ದಿಲ್ ರಂಗ್ ದಪ್ಪ ಹೆಂಗ್ ಪುದರ್ ತಿಕ್ಕಿದ್ ಅವು ಒಂಜಿ ಫೇಸ್ ಪನ್ಪಿರತ್ತೆ ಫೇಸ್ ಆದ ಪೋಪುಂಡ್ ಪಂಡ್ ಅಪ್ಪ ಖುಷಿ ಆದಿತ್ತು ಹೊಸತ್ತತೆ ಅಪ್ಪಾಗ ನಮ್ಮನ್ನೆ ಪೋಪುಂಡ್ ಬಟ್ ಏನ ವರ್ಕ್ ಬರಂದೆ 1 year ಅಂಡ್ ಅಕುಲ್ ಸ್ಟಿಲ್ ಎಂಕ ಅವುವೆ ಲೆಪ್ಪುನಿ ಅಂಚಿಂಚಿ ಓಲ್ ಪೋಂಡ ಟೆಂಪಲ್ ಪೂರ ಈ ತುಳುನಾಡು ಕ್ರಶ್ ಅತೆ ಅಂಚ ಪನ್ಪೆರ ಅಕುಲ್ ಎಂಕ್ ಯಾಮಕ ಅಂದಂದು ಅನ್ ಪನ್ಪೆ ಬೊಕ್ಕ 1 year ಇದು ಪಂಡರತೆ ಇದು ಪುದರ್ ಕೊರಿಯರ್ ಅಪ್ಪಾಗ ಇನ್ಸ್ಟಾಗ್ರಾಮ್ಡೆ ನೆಗೆಟಿವ್ ಆದೊಂದು ಪೋದಿತ್ತಿದ್ದು ವಿಷಯ ಪಂಡ ಜನಕ್ಕುಲ್ ಎಡಿಟ್ಸ್ ಮಲ್ತುಂದಿತ್ತೇರು ಹೂ ಇಸ್ ದ ತುಳುನಾಡು ಕ್ರಶ್ ಅಪ್ಪಗೆ ಏನು ಜನಕ್ಲಿಗೆ ಅಪ್ಪ ಮೆಸೇಜ್ ಮಲ್ತು ಪಂತೆಕಿ ಇಂದು ಮಲ್ಪೊಡ್ಚಿ ದಾಪಂಡ ಮಾತಿರ್ಲ ಅಕ್ಕಲ್ನ ಐಟ್ ಬೇತೆ ಲೈಕ್ ಪರ್ಸ್ನಾಲಿಟಿ ಅಡಕ್ಲ ವರ್ಕ್ ದೇ ಆರ್ ಬೆಸ್ಟ್ ಅಟ್ ದೇರ್ ವರ್ಕ್ ಪಂಡು ಇಂಚ ಕಂಪೇರ್ ಮಲ್ಪನ ಎಡ್ಡೆ ಅದು ಬೊಕ್ಕ ನಮ್ಮನೆ ತುಳುನಾಡು ನಮ್ಮ ಕಂಪೇರ್ ಮಲ್ತಂಡ ಇಂಚ ಅವ ಪಂಡು ಸೊ ಅಂದಕ್ಕ ಬೊಕ್ಕ ಅಕ್ಕ ಪಂಡು ಓಕೆ ಪಂಡವು ಅಂಡ್ ಅಂಚ ಬೊಕ ಇಂಕೆ ಆನ್ ಏಪಲ್ ತುಳುನಾಡು ಕ್ರಶ್ ಇತ್ತೆ ಮುಟ್ಟ ಇಂಕ್ ಲೈಕ್ 2 years ಆಂಡ್ ತುಳು ಇಂಡಸ್ಟ್ರಿಡ್ ಬತ್ತದು ಸ್ಟಿಲ್ ಅವೇ ಪುದರ್ ಲೆಪ್ಪರ್ ಪಂಡ ಒಂಚು ಖುಷಿ ಆಪುಡು ಬೊಕ ಯಾನ್ ಟ್ರೈ ಮಲ್ಪ ನಾ ಬೆಸ್ಟ್ ಕೊರೋಡ್ಕಿ ಅವು ಪುದರ್ ಉಪ್ಪಡ್ ಚೂರು ಜಾಸ್ತಿ ಪೊರ್ತು ಮುಟ್ಟ ಬೊಕ್ಕ ಉಯಿರ್ ಪಂಡರ್ತೆ ಅನ್ ಬಲಾಸುನ ಪೂರ ಪೋಪೆ ಪಂಡು ಅವು ಬಾಂಬೆಡ್ ನಮ್ಮ ಡೊಂಬಿವಿಲಿಡ್ ಉಪ್ಪ ಆ ಡೊಂಬಿವಿಲಿಡ್ ದೇವಿದ ಒಂದುಂಡು ನಮ್ಮ ಪಶ್ಚಿಮ ವಿಭಾಗ ಪಂಡುಂಡು ಸೊ ಅವಳು ಪ್ರತಿ ವರ್ಷ ನವರಾತ್ರಿಗೆ 9 ದಿನ ನಮ್ಮ ದೇವಿ ಸ್ಥಾಪನಾ ಮಲ್ಪ ದೇವಿನ ಸೇವೆ ಮಲ್ಪ ರಡ್ಡು ಟೈಮ್ದ ವನಸ್ಪುರ ಉಪ್ಪುಂಡು ಮಾತ ನಮ್ಮ ಊರ್ದ ಅಕ್ಕುಲ್ ಸೇರ್ದು ಮಲ್ಪುಂಡು ನಮ್ಮ ಊರ್ದ ಲಕ್ಕಾನೆ ಪೂರ ತುಳುವೇರೆ ಬರ್ಪೇರು ಇಂಚ ಬೊಕ್ಕ ಮಾತ ಭಕ್ತೇರ್ನ ಅಕ್ಕುಲ್ ಬರ್ಪೇರು ವನಸ್ ಮಲ್ಪ ರಡ್ಡು ಪೊರ್ತು ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ಸೊ ನಮ್ಮ ಸೇವೆ ಇಂಕ್ ಯಾನ್ ಅವಳೇಪ ಸೇವಾ ಮಲ್ಪರೆ ಸ್ಟಾರ್ಟ್ ಮಲ್ದೈತೆ ಅವಳು ಉಂಡು ಅರ್ನ ಉಂಡು ಕಾರ್ನಿಕೆ ಉಂಡು ಪಂಡ ಅರ್ನ ಬ್ಲೆಸ್ಸಿಂಗ್ ಡೇ ನಾ ಜರ್ನಿ ಸ್ಟಾರ್ಟ್ ಆಯ್ನ ಅನ್ ಪನ್ಪೆ ಸೊ ಇಂಕ ಅವು ಏಪಲ ಮನಸ್ದು ಅಲ್ಪ ಮಲ್ಪೊಡು ಎಂಡ ಆಪುಣೆನ್ ಏಪಲ ಮಿಸ್ ಮಲ್ಪುಜಿ ಅವು ಏಪಲ 2 times ಇಜ್ಜಿನ 1 time ದಿನೊಟ್ಟು ಪೋಪೆನೆ ಅವಳು ಸೇವೆ ಮಲ್ಪರೆ ಎವ್ರಿ 9 days ಏನ್ ಅಲ್ಪ ಪೋಪೆ ಸೇವೆ ಮಲ್ಪೆ ಸೊ ಏಪಲ ಫ್ಯೂಚರ್ಲ ಏನ್ ಪೋಪೆ ಅಕುಲ್ ಪನ್ಪೆರ್ ಅಕ್ಕ ಇರ್ ಬರೋಡ್ ಚಿತ್ತೆ ಪುರ ಬರ್ರೆ ಬಲ್ಲಿ ಅಮ್ಮದ ಬರ್ರೆ ಬಲ್ಲಿ ನಮ್ಮನೆತ ನಮ್ಮ ಸೇಮೆ ಜನತೆ ಏಪಲ ಓ ನಾವು ಮೋಕೆದೆಲ್ಲ ಚೇಂಜ್ ಆಪುಜತೆ ನಮ್ಮ ದೇವೇರ್ನ ಮಿತ್ತವು ಸೇಮೆ ಸೊ ಅಂಚನೆ ಎವ್ರಿ ಇಯರ್ ಅವಳು ಪೋಪೆ ದಸರಾದ ಅಪ್ಪಗ ಅಂಚ ಇತ್ತೆ ಆಲ್ಬಮ್ ಸಾಂಗ್ ದ ಇರ್ನ ಜರ್ನಿ ಅಂಡ್ ಇಲ್ಲದ ಅಂತ ಆತ್ ಪಂಡ ಸಿನಿಮಾದ ಫಸ್ಟ್ ಕಾಲ್ ಗೋಸ್ಮಾರಿ ಫ್ಯಾಮಿಲಿ ಹಿಡ್ದು ಇರೇಗ್ ಒಂಜಿ ಕಾಲ್ ಬರ್ಪುಂಡು ಸಮತಾ ಎಂಕುಲು ಇಂಚೆಂಚ್ ಒಂಜಿ ಫಿಲ್ಮ್ ಅಂತ ಒಂದಲ್ಲ ಇರೇನ್ ಸೆಲೆಕ್ಟ್ ಮಂತದ ಹೀರೋಯಿನ್ ಯಾವಲಿಯ ಬಂದದ್ದು ಇರ್ ಪಂಡರಿ ಯಾನ ಊಲ ಐಡಿಯಾ ಮಂತದ್ದು ಇಂಚೆನೆ ಪೋಡು ಬಂದ ಎನ್ನದು ಅಂಡ ಉನೊಂಜಿ ತುಳುನಾಡದ ಪ್ರತಿ ಪೊಣ್ಣನಲ್ಲಿ ಒಂಜಿ ಆಸೆ ಯಾನ್ ಎನ್ನ ಪುಟ್ಟಿದಿನ ಊರುಗು ಎನ್ನ ಅಪ್ಪೆ ಅಮ್ಮ ಪಾತೆರ್ನಂಚಿನ ಭಾಷೆಡ್ ಒಂಜಿ ಫಿಲ್ಮ್ ಆಕ್ಟ್ ಮನ್ಪೋಡು ಪನ್ಪಿನ ಏತೋ ಜನದ ಡ್ರೀಮ್ ಫಸ್ಟ್ ರಿಯಾಕ್ಷನ್ ಎಂಚೆತ್ತನ ಫಸ್ಟ್ ರಿಯಾಕ್ಷನ್ ಪಂಡ ಎಂಕ್ ಸತ್ಯ ಎಂಕ್ ನಂಬಿಕೆ ಆತಿಜಿ ಬೊಕ ಎಂಕ್ ಪೋಡಿಗೆ ಅಂಟು ತೇನು ಇಂಚ ಅಲ್ಪುನ್ ದಾದ ಮಲ್ಪೊಡು ದಾದ ಬಿಕಾಸ್ ಎಂಕ್ ಸಿನಿಮಾದ ಬ್ಯಾಕ್ ಗ್ರೌಂಡ್ ಗೊತ್ತುಜಿ ಆನ್ ಆ್ಯಕ್ಟಿಂಗ್ ಕ್ಲಾಸ್ ಪೋತಿಜಿ ಸೊ ಒಂಜಿ ಪೋಡಿಗೆ ಪುಂಡು ಎಂಕ್ ಆವ ಒಂದು ಮಲ್ಪರೆ ಪಂಡು ತೋ ಯಾನೆ ಸಾಯಿ ಕೃಷ್ಣ ಸರ್ ನಮ್ಮ ಡೈರೆಕ್ಟರ್ ಇರ್ಲಿರುತ್ತೆ ಗೋಸ್ಮರಿದ ಕಾಲ್ ಬರ್ತೀನಿ ಫಸ್ಟ್ ಎಂಕ್ ಕಾಲ್ ಬರ್ತೀನಿ ನಮ್ಮ ಪ್ರೊಡಕ್ಷನ್ ಕಾಲ್ ಬತ್ತಿತ್ತು ಆಡಿಷನ್ ಯೋಧ ಫಿಲ್ಮ್ಸ್ ಉಂಡತೆ ಅಕುಲ್ ಎಂಕ್ ಒಂದು ಮಲ್ದಿತ್ತೇರು ಸೊ ಅಕುಲ್ ಆಡಿಷನ್ಗೆ ಎತ್ತೊಂಡೇರು ವಿಡಿಯೋ ಕಾಲ್ಡ್ ಆಡಿಷನ್ ಪೂರ ಅಂಡ್ ಪಾತೇರ ಪೂರ ಅಂಡ್ ಬಕಾರ್ ಪಂಡೆ ಸ್ಟೋರಿಗೆ ಎಂಕ್ ಸಾಯಿ ಕೃಷ್ಣ ಸರ್ ಪಿಕ್ವೇರ್ ಪಂಡು ಊರುಡು ಸೊ ಐಕ್ ಆತರ ಮೀಟಿಂಗ್ ಇತ್ತು ಊರುಡು ಸೊ ಅವ್ರು ಪನ್ನಾಗೆ ಅನ್ ಕೇಂಡೆ ಸರ್ ಇರೇಗ್ ಇಂಚನೆ ಅನ್ ಕೇಂಡೆ ಇರೇಗ ಆಪುಂಡತೆ ಅನ್ ಮಲ್ಪೊಲಿ ಪಂಡು ಅನ್ಪಂಡೆ ದಾನೆ ಮಲ್ಪೊಲಿ ಪಂಡು ಅನ್ಪಂಡೆ ಇರೇಗೆ ಟ್ರಸ್ಟ್ ಉಂಡೆ ನಮ್ಮಿತ್ತು ಒಂಜಿ ಡೈರೆಕ್ಟರ್ಗೆ ಉಪ್ಪುಂಡತೆ ಆರ್ಟಿಸ್ಟ್ ನಮ್ಮಿತ್ತು ಸೊ ಅರ್ಪಂಡೆ ಮಲ್ತಿ ಜಡ ನಮ್ಮ ಮಲ್ಪಾಗ ಪಂಡು ಪಂಡೇರು ಅಪ್ಪಂಡೆ ಅವು ಓಕೆ ಸರಿ ಈಜಿನ ಒಂಜಿ ಪೋಡಿಗೆ ಉಪ್ಪುಂಡತೆ ನಮ್ಮ ಇಂಚ ಮಲ್ಪ ಆತು ಮಲ್ಲ ಆರ್ಟಿಸ್ಟ್ ಅಕುಲ್ ನಮ್ಮ ಲೆಜೆಂಡ್ಸ್ ಅಕುಲ್ ಏತು ವರ್ಷ ಪೂರ ಅಕುಲ್ ವರ್ಕ್ ಮಲ್ತುಂದುಲ್ಲೇರು ಯಾನ್ ಆಸ್ ಅ ಫ್ರೆಶರ್ ಬನ್ನಾಗ ಒಂಜಿ
ಫುಲ್ ಮೈಂಡೆಡ್ ಮಸ್ತ್ ಪೂರ ಉಪ್ಪುಂಡು ಸೊ ಅಪಾರ್ಚುನಿಟಿ ಬಂದಾಗ ಆಂಡ್ಕಿ ಇಂಚ ಆಂಡ್ಕಿ ಉಂದೆ ಇಂಕ ಜರ್ನಿ ಅವಳೆಲ್ಲ ಎತ್ತೊಂದು ಪೋಂದುಂಡು ತಿರ್ಗಾದು ಪೋಯಿ ಕೊರ್ಕಾಟ್ರೆ ಬೊಕ ಮಸ್ತ್ ಆಸೆ ಇತ್ತು ದಾಲ ಮಲ್ಪೊಡಾಂಡ ತುಳುಟ್ಟೆ ಸ್ಟಾರ್ಟ್ ಮಲ್ಪೊಡು ಇಫ್ ಏನ್ ಫ್ಯೂಚರ್ ಡೇ ಪಂಡ ಪೋಯಡ ಅವಳು ಎರ್ಕೆಂಡಡ ಇರು ಒಲ್ಪಾಡು ಬರ್ಪುನ್ ಪಂಡ ಯಾನ್ ತುಳುನಾಡ್ದು ಬರ್ಪುನ್ ಪಂಡ ಇಂಕ್ ಪನೋಡ್ ಪಂಡ್ ಮಸ್ತ್ ಆಸೆ ಯಾನ್ ಪಂಡತೆ ಇಂಕ್ ತುಳು ತಮಿತ್ ಮಸ್ತ್ ಮೋಕೆ ಪಂಡ್ ಸೊ ಅವು ಪನೋಡ್ ಪಂಡ್ ಮಸ್ತ್ ಆಸೆ ಸೊ ಅಂಚ ಜರ್ನಿ ಇಂತಿ ಆಂಡ್ ಸ್ಟಾರ್ಟ್ ಆಪನ್ ಪಂಡ ಒಂದು ಸಿನಿಮಾ ಬತ್ತಿ ಬತ್ತನ ಅಮ್ಮಡ ಪನ್ನಾಗ ಅಮ್ಮನ ರಿಯಾಕ್ಷನ್ ಎಂಚ ಇತ್ತು ಅಮ್ಮಗ್ ಬಿಲೀವ್ ಆಪುಜಿ ಸ್ಟಾರ್ಟಿಂಗ್ ಏನ್ ಪನ್ನಾಗ ಅರೆಗ್ ಪೋಡಿಗೆ ಆಪುಂಡ್ ಬಕ ಅರೆಗ್ ಮಸ್ತ್ ನಮಗ್ ಗೊತ್ತುಂಡು ಇಂಚ ಕಾಲ್ ಬರ್ಪುಂಡ್ ಕೇನ್ ಬೇರೆ ಜನ ಅವು ಬಕ ಕಟ್ ಆಪುಂಡ್ ಬಕ ಬರ್ಪುಜಿ ಬಟ್ ಮೊಕ್ಕುಲ್ ಮಸ್ತ್ ಇನಿಷಿಯೇಟ್ ಮಲ್ದಿತ್ತೇರ್ ಲೈಕ್ ಈರ್ ಬೋರ್ಡ್ ಎಂಕ್ಲೆಗ್ ಮೂವಿಗೂ ಸೊ ಅಪ್ಪ ಇಂಕೊಂಜಿತ್ತನ್ ಕ್ಯಾ ನಂಬಿಕೆಯ ಧೈರ್ಯ ಬತ್ತಿತ್ತು ನಾ ಮಲ್ಪೊಲಿ ನಮ್ಮ ಮಕ್ಳಿಗೆ ನಮ್ಮಿತ್ತದ ಅಲ್ಲಂಡ್ ತೂದುಪ್ಪೆರತ್ತೆ ಸೊ ಅಪ್ಪ ಗೊತ್ತಂಡ್ ಓಕೆ ಅಕ್ಕಲೊಂಜಿ ಇಮ್ಯಾಜಿನೇಷನ್ ಮಲ್ದುಪ್ಪೆರ್ ಅಕ್ಕಲೊಂಜಿ ಪರ್ಸ್ಪೆಕ್ಟಿವ್ ಉಪ್ಪು ಸೊ ತೂಕ ದಾದ ಆಪುಂಡು ಮಲ್ಪಗ ಸೊ ಬೆಸ್ಟ್ ಕೊರ್ಕ ನಮ್ಮ ಐತ ಆಪುಂಡು ಅಂಚ ಮಲ್ದ ನಮ್ಮ ಬೆಸ್ಟ್ ಫಸ್ಟ್ ಮೂವಿಯೇ ಅಂತ ತುಳುತ ಒಂಜಿ ಸ್ಟಾರ್ ಆಕ್ಟರ್ ಅರ್ಜುನ್ ಕಾಪಿಕಾಡ್ ಅರ್ನ ಒಟ್ಟಿಗೆನೆ ಲೀಡ್ ಪನ್ನಾಗ ಆ ಒಂಜಿ ರಿಯಾಕ್ಷನ್ಸ್ ಅರ್ಜುನ್ ಇರ್ ಕೇಂಡರ್ ಯಾಕಲ್ಡ ಅರ್ಜುನ್ ಕಾಪಿಕಾಡ್ ಹೀರೋನ ಪಂಡದು ಏರ್ ಪಂಡೇರ್ ನಮ್ಮ ಟೀಮ್ ಕಾಸ್ಟ್ ಪನ್ನಾಗ ಪಂಡೇರಿ ಮೊಕ್ಕುಲ್ ಟೀಮ್ ಕಾಸ್ಟ್ ಪೂರ ಉಳ್ಳೇರು ಸೊ ಅರ್ಜುನ್ ಸರ್ ಪಂಡದು ಆಕ್ಷನ್ ಹೀರೋ ಪಂಡ್ ನಮ್ಮ ತುಳುನಾಡ್ದಾರ್ನ ಪುದರುಂಡು ಸೊ ಯಾನ್ ಟಿಕ್ ಟಾಕ್ ಮಲ್ಪ ಪಂಡತೆ ಇರೆಗ್ ಸೊ ಟಿಕ್ ಟಾಕ್ ಯಾನ್ ಆರ್ನ ವೀಡಿಯೋಸ್ಗ್ ಡುವೆಟ್ಸ್ ಪೂರ ಮಲ್ತೊಂದಿತ್ತೆ 2020 ಡುವೆಟ್ಸ್ ಮಲ್ಪುನ ಪೂರ ಮಲ್ತೊಂದಿತ್ತೆ ಅಪ್ಪ ಜನಕ್ಕುಲ್ ಕಮೆಂಟ್ ಪಾಡೊಂದಿತ್ತೇರ್ ಅವ್ಳು ಈರ್ ಬಕ್ಕ ಸಮತ ಅಕ್ಕ ಒಟ್ಟುಗೊಂಜಿ ಸಿನಿಮಾ ಮಲ್ಪೊಡು ಸಿನಿಮಾ ಅವು ಪೂರ ಬಗ್ಗ ಇಂಚ ವಿಷಯ ಬಕ್ಕ ಆ ಟಿಕ್ ಟಾಕ್ ಜರ್ನಿ ಆನ್ ಸ್ಕ್ರೀನ್ ಜರ್ನಿ ಆರ್ನೊಟ್ಟು ಪಂಡ ಇಂಕ್ ಒಂಜಿ ಪೋಡಿಗೆ ಉಪ್ಪುಂಡೆ ನರ್ವಸ್ನೆಸ್ ಬಟ್ ಆರ್ ಇಂಚ ಮಸ್ತ್ ಇಂಚ ಮಲ್ಚಿ ಯಾರು ಮಲ್ಲ ಸ್ಟಾರ್ ಪಂಡ್ ಬಿಕಾಸ್ ಆಕ್ಷನ್ ಹೀರೋ ಪಂಡ ಒಂಜಿ ಉಪ್ಪುಡುತ್ತ ಆಕ್ಷನ್ ಹೀರೋ ದಾಲೇಜ್ ಎರ್ನಲ ಇಜ್ಜಿ ಅವು ಇಂಕ ಪೋಡಿಗೆ ಇತ್ತಿನ ಸೆಟ್ಟಡ್ ಬತ್ತಿ ಬಕ್ಕ ಉಂದಾಂಡ್ ಲೈಕ್ ಅಕ್ಲನ ಲಕ್ಕನೆ ನಾರ್ಮಲ್ ಯಾನ್ಲ ಮಸ್ತ್ ವರ್ಷಡ್ ಅಕ್ಲನ ಟುಲ್ಲೆ ಅಂಚನೆ ಒಂಜಿ ಹೋಮ್ಲಿ ಫೀಲ್ ಕಂಫರ್ಟೇಬಲ್ ಬಕ್ಕ ಮಸ್ತ್ ಹಂಬಲ್ ಆರು ಪಂಡ ದಾಲ ಹಿಂಗೆ ಪೋಡಿ ಮಲ್ಪುಚಿ ಆಪುಂಡು ಇಟ್ಸ್ ಓಕೆ ಇದು ಕಂಫರ್ಟೇಬಲ್ ಆಲೆ ಪಂಡ ಬಕ ದಾಲ ಇಂಕ್ ಬಂಗಾಂಡ ಪನೊಂದು ಕೊರಿಂತಿರಿ ಇಂಚ ಮಲ್ಪಲೆ ಅವ್ಳು ತೂಲೆ ಬಿಕಾಸ್ ಇಂಕ್ ಫಸ್ಟ್ ಕ್ಯಾಮ್ರಾದ ಫೇಸಿಂಗ್ ಆ್ಯಂಗಲ್ಸ್ ದಾಲ ಗೊತ್ತು ಜೊತೆ ಅವು ಫಸ್ಟ್ ಟೈಮ್ ಪಂಡ ಪೂರ ಹೊಸ ಪೂರ ಉಪ್ಪುಂಡು ಸೊ ಆ ಟೈಮ್ ಮಸ್ತ್ ಮಾತೆಲ್ಲ ಹಂಬಲ್ ಆದಿತ್ತೇರೆ ನೋಟು ಸೊ ಒಂಜಿ ಇಂಕ್ ಮಸ್ತ್ ಈಸಿ ಆದಿತ್ತೇನೆ ಫ್ಲೆಕ್ಸಿಬಲ್ ವರ್ಕ್ ಮಲ್ಪರೆ ಮಾತೆರಿ ಬಿಕಾಸ್ ಈಗ ಒಂಜಿ ಕಂಫರ್ಟ್ ಝೋನ್ ಬೋಡತ್ತೆ ಮಾತೆರಿ ನೋಟ್ ವರ್ಕ್ ಮಲ್ಪರೆ ಪಂಡ ಅಂಚ ಬಕ ನಮ್ಮ ಲೆಜೆಂಡ್ ಸ್ಟಾರ್ಸ್ ಮಾತ ವರ್ಕ್ ಮಲ್ಪನ ಪಂಡಂಜಿ ಹೀರೋಯಿನ್ ಅದು ಬರ್ಪಾರು ಇರೇಗ್ ಸಮತಾಗ ಪರ್ಸನಲಿ ಈತ ಸಿನಿಮಾಲ್ ಎಂತ ಉದಿಪ್ಪಾರು ಏರ್ನಾಂಡಲ್ಲ ಇರೇಗ್ ಮೋಟಿವೇಶನ್ ದೆತೊಂದಿನ ಉಂಡೆ ಈ ಹೀರೋಯಿನ್ ತೂದು ಯಾನ್ಲ ಇಂಚ ಫ್ಯೂಚರ್ ಆವೋಡು ಈಜಿನ ಮೆರ್ಲಕ ಆಕ್ಟ್ ಮನ್ಪೋಡು ಅಟ್ಲೀಸ್ಟ್ ಅರ್ಲಕ ಟ್ರೈ ಮನ್ಪುಗ ಮನ್ಪುನ ಏರ್ ಇರ್ನ ಮೋಟಿವೇಶನ್ ಸಾಯಿ ಪಲ್ಲವಿ ಯಾರುಲ್ಲಿರತ್ತೆ ಇಂಕ ಮಸ್ತ್ ಇಷ್ಟ ಪಂಡ ನಾವು ವರ್ಕ್ ಆವಡು ಅವ್ರ ಪರ್ಸ್ನಾಲಿಟಿ ಆವಡು ಅವ್ರ ನೇಚರ್ ಆವಡು ಸೊ ಅವ್ರ ವರ್ಕ್ ಮಲ್ಪನ ಒಂಜಿ ಖಾಲಿ ವರ್ಕ್ ದ ಮಿತ್ತಾರ ಮಸ್ತ್ ಸಿಂಪಲ್ ಜನ ಆರು ಸೊ ಅಂಚ ಅರ್ ತೂದರ್ನ ವರ್ಕ್ ತೂದ್ಲ ಒಂಜಿ ಇನ್ಸ್ಪಿರೇಷನ್ ತಿಕ್ಕೊಂಡಾರ್ ಮಸ್ತ್ ರೋಲ್ಸ್ ಪ್ಲೇ ಮಲ್ಪೇರ್ ಚೂಸ್ ಮಲ್ಪೇರ್ ವೈಸ್ಲಿ ಅರ್ನ ವರ್ಕ್ ಮಲ್ಪನಾರ್ನ ಅವು ಆ್ಯಕ್ಟಿಂಗ್ ತೂದ್ ಪಂಡ ಒಂಜಿ ಇನ್ಸ್ಪೈರ್ ಬರ್ಪುಂಡು ಕಿ ಹಾಂ ಇಂಚ ಮಲ್ಪೋಡು ಆರು ಇಂಚ ಅವು ಹ್ಯಾಂಡಲ್ ಮಲ್ಪೇರ್ ಪ್ಲೇ ಮಲ್ಪೇರ್ ಅದು ರೋಲ್ ಸೊ ಅವು ಮಸ್ತ್ ಇಂಚ ಇನ್ಸ್ಪೈರ್ ಮಲ್ಪು ನಾನು ಮಸ್ತ್ ಅರೆ ಫಾಲೋ ಮಲ್ಪೆ ಸೊ ಹೀರೋಯಿನ್ ಆದಿರಗ ಅವಕಾಶ ಬರ್ಪುಂಡು ಅಂದ್ಕೊಂಡಾರೆ ಲೈಕ್ ಸಮತ ಅರ್ನ ಉಲೈಡ್ ಏತ್ ಪ್ರಿಪರೇಷನ್ ಮಂತೊಂಡೇರು ಆಸ್ ಅ ಹೀರೋಯಿನ್ ಅದು ಫಿಟ್ನೆಸ್ ಆವಡ್ ಅತನ ಇತ್ನ ಬ್ಯೂಟಿದ ಬಗ್ಗೆ ಆವಡ್ ಆಕ್ಟಿಂಗ್ ದ ಬಗ್ಗೆ ಆವಡ್ ದಾದ ಪ್ರಿಪರೇಷನ್ಸ್ ಮಂತೊಂಡಾರೆ ಪ್ರಿಪರೇಷನ್ಸ್ ಪಂಡ ಹಿಂಗೆ ಸ್ಕ್ರಿಪ್ಟ್ ಕೊರ್ದಿತ್ತೇರೆ ನಾ ಪಾರ್ಟ್ ಸ್ಟೋರಿ ಫುಲ್ ಸ್ಕ್ರಿಪ್ಟ್ ಕೊರ್ದಿತ್ತೇರು ಸೊ ಫಸ್ಟ್ ಇಂಕ ಅವು ಕ್ಯಾರೆಕ್ಟರ್ ಕಲ್ಪೋಡು ಎನ್ನ ಕ್ಯಾರೆಕ್ಟರ್ಗೆ ದಾದ ಬೋಡು ಅಲ್ಲಿ ಇಂಚ ಒಲ್ಲಲು ಪಂಡು ಸೊ ಅವು ಕ್ಯಾರೆಕ್ಟರ್ ಅಕ್ಕುಲು ಪಂದಿತ್ತೇರೆ ಇಂಕ ಆಲ್ರೆಡಿ ಇಂಚ ಇಂಚಂಡು ಸೊ ಒಂದು ಮೂವಿಡ್ ಇಂಕ ಈಸಿ ದಾದ ಅನ್ಪಂಡು ಅವು ಕ್ಯಾರೆಕ್ಟರ್ ಉಂಡತೆ ಸ್ವರ್ಣ ಪಂಡ್ ಪುದರೇನ ಗೋಸ್ಮರಿ ಫ್ಯಾಮ್ಲಿಡ್ ಸೊ ಅವು ಕ್ಯಾರೆಕ್ಟರ್ ಎನ್ನ ಲಕ್ಕನೆ ಅಲ್ಲ ಲೈಫು ಅಲ್ಲಿ ಮಿಡಲ್ ಕ್ಲಾಸ್ ಫ್ಯಾಮ್ಲಿಡ್ ಬರ್ಪಲ್ ಅಲ್ಲಿ ಸಿಂಪಲ್ ಜನ ಅಲ್ಲಿ ಇಂಡಿಪೆಂಡೆಂಟ್ ಒಂಜಿ ಫನ್ ಲವಿಂಗ್ ಪೊನ್ನು ಬಂಡು ಸೊ ಅವು ಹಿಂಗೆ ಕ್ಯಾರೆಕ್ಟರ್ ಚೂರು ಮಲ್ಪನಾಗ ಈಸಿ ಆದಿತ್ತೇನೆ ಪಂಡ ಜಾಸ್ತಿ ವರ್ಕ್ ಮಲ್ಪರ ಸೊ ಇಂಕ ಸ್ಕ್ರಿಪ್ಟ್ ಬೋರ್ಡು ಡೈಲಾಗ್ಸ್ ಬೋರ್ಡು ಅವನ್ ಮಿರಡ್ ತೂದ್ ಪ್ರಾಕ್ಟೀಸ್ ಮಲ್ಪರ್ ಬಿಕಾಸ್ ತುಳುಟು ಮಲ್ಪನಾಗ ಇಂಕ್ ವರ್ಡ್ಸ್ ನಮ್ಮ ಬಾಂಬೆ ತುಳು ಪಾತೆನ ಸೊ ಇಂಕ ಅವು ಪ್ರಿಪೇರ್ ಆವಡು ಡೈಲಾಗ್ಸ್ ಪೂರ ಬಕ್ಕ ಸ್ಪೆಸಿಫಿಕೇಶನ್ಸ್ ಬಕ್ಕ ಮಲ್ಪೊಲಿ ಬಟ್ ಅವು ಡೈರೆಕ್ಟ್ ಡೈಲಾಗ್ಸ್ ಇಂಕ್ ಪನ್ನಾಗ ಕುಲ್ಲೋಡು ಇಂಕ ಅವು ಫೀಲ್ ಮಲ್ತು ಏನು ಮಿರರ್ ತೂದೆ ಪ್ರಾಕ್ಟೀಸ್ ಮಲ್ಪುನು ಅವೇ ಮಿರರ್ ತೂದು ಪ್ರಾಕ್ಟೀಸ್ ಮಲ್ಪುನು ಮಿರರ್ ತೂದು ಗಡಿ ಪ್ರಾಕ್ಟೀಸ್ ಬಕ್ಕ ಇಂಕೆ ಗೊತ್ತಾಪುಣೆ ಏನು ಏತ್ ಸರ ಮಲ್ತಂಡು ಅವು ಒಂದುಂಡು ಲೈಕ್
ಪ್ರೋಗ್ರೆಸ್ ಆವೊಂದುಂಡು ಚೇಂಜಸ್ ತೋಜು ಐಟ್ ಮೂಜಿ ವೇರಿಯೇಷನ್ ಮಲ್ಪುನ ಅಂಚ ಅಂಚ ಲೈಕ್ ನವರಸ ಉಲಿಪುನವರ ಎಮೋಷನಲ್ ಅವರ ತೆಲಿಪುನವರ ಅಂಚಿನ ಮಾತ ಬೊಕ್ಕ ಫಿಟ್ನೆಸ್ ಪೂರ ಯಾನ್ ಜಿಮ್ ಪೋಪುಜಿ ಒಂದ್ಸಲ ಜಿಮ್ ತಾಗ್ದಿತ್ತೆ ಬಟ್ ಇಂಕ ನಾ ಬಾಡಿ ಜಿಮ್ ಎಸೆಪ್ಟ್ ಮಲ್ಪುಜಿ ಸೊ ಯಾನ್ ತಿನ್ಪುನ ಫುಲ್ ತಿನ್ಪುನೆಟ್ ಮಸ್ತ್ ಹುಷಾರ್ ಹೆಂಗ್ ತಿನ್ನೋಡು ಬಕ್ಕ ಜಿಮ್ ಪಂಡ ಹೋಮ್ ವರ್ಕ್ಔಟ್ಸ್ ಮಲ್ಪ ಯಾನ್ ಯೋಗ ಮಲ್ಪುಜಿ ಪಂಡ ಚೂರು ಎಂಕ್ ದಾದ ಗೊತ್ತು ಯೂಟ್ಯೂಬ್ ತೂದು ಪೂರ ಕಲ್ತಿನ ಅವು ಪೂರ ಯಾನ್ ಮಲ್ಪ ಅಂಚ ಜಿಮ್ ಪೂರ ಪೋಪುಜಿ ಯಾನ್ ಅಂಚ ತಿನ್ಪುನ ತಿನ್ಪುನ